ಮಾತೆರೆಗ್ಲಾ ಸೊಲ್ಮೆಲು. ಇನಿ ನಮ್ಮ ಬಂಗುಡೆ ಪನ್ನುಪ್ಪು ಕರಿ ಎಂಚ ಮಲ್ಪುಂಡು ಪಂದ್ ತೂಕ. ಐಕ್ ಬೋಡಿತ್ತಿನ ಸಾಮಾನು ಮುಂಚಿ, ಕೊತ್ತಂಬರಿ, ಬೆಳ್ಳುಳ್ಳಿ, ಪುಳಿ, ನೀರುಳ್ಳಿ, ಶುಂಠಿ, ಮೆಂತ್ಯ, 4 ಎಡ್ಡೆ ಮುಂಚಿ, ಜೀರಿಗೆ, ಎಣ್ಣೆ, ಉಪ್ಪು, ಅಂಚನೆ ಮಂಜಲ್ದ ಪೊಡಿ. ನೆಕ್ ಮುಂಚಿ, ನೀರುಳ್ಳಿ, ಪುಳಿ ಒಂತೆ ಜಾಸ್ತಿ ಪಾಡೊಡಾಪುಂಡು. ನೆನ್ ಶೋಕು ಬಣಲೆ ದೀದ್ ಫ್ರೈ ಮಲ್ತುದು ಬೊಕ್ಕ ಕಡೆವುಡು. ಇತ್ತೆ ತೂಲೆ ಅರೆಪ್ಪು ರೆಡಿ ಆಂಡ್. ಇತ್ತೆ ಯಾನು ಬಂಗುಡೆ ಮೀನು ಪಣ್ಣುಪ್ಪು ಕರಿ ಮಲ್ತೊಂದುಲ್ಲೆ, ಐನ ಕಟ್ ಮಲ್ತುದು ಇತ್ತೆ ದೀತೆ. ಇತ್ತೆ ಗ್ಯಾಸ್ಡ್ ಮಣ್ಣದ ನೆಸಲೆ ದೀವೊಡು. ಅವು ಕಾಯಿನಾಗ ಒಂತ ಎಣ್ಣೆ, ಕಾಯಿ ಮುಂಚಿ, ಶುಂಠಿ ಅಂಚನೆ ಐನ್ ಫ್ರೈ ಮನ್ಪೊಡು. ಅವು ಫ್ರೈ ಆದಾನಗ ನೀರುಳ್ಳಿಲ ಪಾಡೊಡು. ನೆಕ್ ನೀರುಳ್ಳಿ ಒಂತೆ ಜಾಸ್ತಿ ಪಾಡೊಡು. ದಾಯೆ ಪಂಡ ಪಣ್ಣುಪ್ಪು ಕರಿ ಅವು ಎಡ್ಡೆ ರುಚಿ ಬರ್ಪುಂಡು. ಐನ್ ಇನಿ ಅತ್ತು ಮನದಾನಿ ತಿನ್ಯಾರ್ಲ ಅವು ಎಡ್ಡೆ ಆಪುಂಡು. ಈ ಮಸಾಲೆ ಮಸ್ತ್ ಕೆಂಪಾನಗ ನೀರುಳ್ಳಿ ಎಡ್ಡೆ ಕೆಂಪಾವೊಡು. ಐಡು ಬೊಕ್ಕ ನಮ ಕಡೆತು ದೀತಿನ ಮಸಾಲೆನ ಐಕ್ ಪಾಡೊಡು. ಪಾಡ್ದು ಒಂತೆ ಕಲಡಾವೊಡು. ಐನ್ ಕಲಡದಾತ್ ಒಂಚೂರು ಮಂಜಲ್ದ ಪೊಡಿಲ ಪಾಡೊಡು. ಪಾಡ್ದು ಒಂತೆ ಐಕ್ ರುಚಿಕ್ ಬೋಡೈನಾತ್ ಉಪ್ಪುಲ ಪಾಡೊಡು. ಸಮ ಕಲಡದಾತ್ ಒಂತೆ ಅವೆನ್ ಬಾವಡೆ ದೀದ್ ನಮ ಮುಚ್ಚೊಡು. ಮುಚ್ಚಿದಾದ್ ಒಂತೆ ಈ ಮಸಾಲೆಗೊಂತೆ ನೀರು ಮೈಪೊಡು. ಒಂತೆ ದಪ್ಪ, ಮಸ್ತ್ ದಪ್ಪ ಬೊಡ್ಚಿ, ಅದ ಸಾಧಾರಣ ದಪ್ಪ ಮಲ್ತುದು ಅವೆನ್ ಕೊದ್ಯರ ದೀವೊಡು. ಉಂದು ಮಸಾಲೆ ಕೊದ್ಯೊಂದು ಬನ್ನಗ ಎಡ್ಡೆ ನಡು ಕೊದ್ಯೋಡು. ಕೊದಿದಾದಾನಗ ನಮ ಮೂರ್ದು ದೀದಿತ್ತಿನ ಬಂಗುಡೆನ ಒಂತೊಂದು ಒಂತೊಂದೇ ಪಾಡೊಡು. ಯಾನಿನಿ 1 ಕಿಲೋ ಬಂಗುಡೆಗೆ ತೊಂದೆ ಈತ್ ಮಸಾಲೆ ಐಕ್ ಬೋಡಾಪುಂಡು. ಐಡು ಬೊಕ್ಕ ನಮ ಮೀನು ಪಾಡಿ ಬೊಕ್ಕ ತೈಲು ಪಾಡ್ರೆ ಬಲ್ಲಿ. ದಾಯೆ ಪಂಡ ಬಂಗುಡೆ ಮೀನು ಅವು ಮಸ್ತ್ ಮೆತ್ತೆನೆ ಇತ್ತಿನತಾರ ಐನ್ ನಮ ಕಲಡವನೆ ಎಂಚ ಪಂಡ ಅಂಚಿಡ್ದು ಇಂಚಿಡ್ದು ಬಿಸಲೆಗ್ ಒಂಚೂರು ಅರೆಗಾತ್ ಅಡೆಗೆ ಮುಚ್ಚಿದ್ ದೀವೊಡು. ಅರೆಪ್ಪು ಕೊದಿಯೊಂದಿಪ್ಪಡ್ ಕರಿನ ವೀಡಿಯೋಡ್ ನಮ ಆ ಆ ಪನ್ಪಿನ ಅಕ್ಷರನು ಕಲ್ತ. ಇನಿ ಇನಿತ ವೀಡಿಯೋಡು ಈ ಕಲ್ಪುಗ. ಈ ಎಂಚ ಬರೆಪುನೆಂದು ತುಲೆ. ಉಂದು ಈ ನಮ್ಮ ಕನ್ನಡಡ್ ಎಂಚ ಈ ಬರೆಪ ಒಂತೆ ಅಕ್ಷರ ಬೇತೆ ಉಂಡು. ಈ ಈ ಎಂಚ ಬರೆಪುನೆ ತೂಕ ತುಲೆ. ಈ ಅಂಡ ಉಂದು ಮಿತ್ತ್ ಅರ್ಧ ಈ ಬತ್ತುಂಡ ಈ ಈ ಆಪುಂಡು. ತುಲೆ ಆ ಸುರುತ ಅಕ್ಷರ ಮುರಾನಿದ ವೀಡಿಯೋಡ್ ಆ ಆ ಮಲ್ತ್ ಕಲ್ತುದಿತ್ತ. ಇನಿ ಈ ಈ ಅಂಚನೆ ಊನ್ಲ ತೂಕ. ಊ ತುಲೆ ಊ ಊ ಅಕ್ಷರ ನಮ ತುಳು ಲಿಪಿ ಕಲ್ಪೆರೆ ಪೋಂಡ ಮಸ್ತ್ ಸುಲಭ ಉಂಡು. ಅಂಚಾದ್ ಇನಿತ್ತ ವೀಡಿಯೋಡು ನಮ ಬಂಗುಡೆ ಮೀನು ಕೊದಿಯೊಂದು ಇಪ್ಪುನಗ ಆ ಆ ತ ಒಟ್ಟುಗು ಈ ಈ ಊ ಊ ಅಕ್ಷರಲ ಕಲ್ತ. ನನ ದುಂಬುದ ವೀಡಿಯೋಡು ಐಡ್ದ್ ಬಕ್ಕದ ಲಿಪಿನ ಕಲ್ಪುಗ. ಇತ್ತೆ ತೂಲೆ ಬಂಗುಡೆ ಪನ್ನುಪ್ಪು ಕರಿ ತಯಾರಾಂಡ್. ಉಂದು ಕಾಂಡ ನೀರು ದೋಸೆಗ್ ಅಂಚನೆ ಉಣ್ಪುದೊಟ್ಟಿಗೆ ಉಣ್ಯರ್ಲ ಮಸ್ತ್ ಲಾಯ್ಕ್ ಆಪುಂಡು. ಮಾತೆರೆಗ್ಲ ಸೊಲ್ಮೆಲು.